ನಮಸ್ತೆ ಮಾತೆರಿಗ್ಲ ಇಷ್ಟೇ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಏನಿತ್ತವರ ಕತ್ತಲೆ ಬಾಡ್ನ ತೂದು ಜೋರು ಬರ್ಸ ಅರ್ಪುಣ ಅಂದಿನ್ನೆ ಬರ್ಸ ಬತ್ತಿನೆತ್ತವೆ ಗಾಳಿ ಬತ್ತೀನಿ ಇನಿ ದಾದನ ಗಾಳಿದನೆ ಉಂಟು ಇತ್ತೆಲ್ಲ ಅಂಚೆನೆ ಗಾಳಿ ಬರೋದುಂಟು. ಕಡು ಗಾಳಿ ಬತ್ತಿಟಿ ಮಡಲು ಪೂರ ಜಾಲ್ಡು ಪೂರ ಕಜವಾತಂದು ಪೂರ ಬಾರಿ ಜೋರು ಗಾಳಿ ಬತ್ತಂದು. ಇತ್ತೆನ್ ಚೂರು ದೊಂಬುಂಡು ಇತ್ತೆಂತ ಅದೋಟು ದೊಂಬುಂಡು. ಅಂಚೆ ಯಾನ್ ಗಂಜಿಗೆ ಪೂರ ಸೂ ಬತ್ತದು ಈ ಮೇಕ್ ಬಾಲೆ ಜಪ್ಪಕಂದು ಬತ್ತೇನಾ ಪೋನಾಗ ಗಂಜಿದ ಸೂ ಎನ್ನ ಬೆರಿಯ ಎತ್ಲೆಕ ಬೈತಂಡು ಇತ್ತೆ ಕೂಡ ಬತ್ತದು ಬೈತೆ ಅಮ್ಮ ಪೊತ್ತುಂಡ ಇಜ್ಜಾನ್ ತೋಡ ತೆಂಚಿನ ಒಂದುಂಡು ಪೊತ್ತುಂಡು ಉರ್ಕರುಂಡು ಮಲ್ಲಚ್ಚಿ ಉರ್ಕರ್ನೇ ಏಟವೆ ಇಜ್ಜಿಂಡ ಬಾರಿ ಬಂಗ. ಇನಿ ಕಚ್ಪುಗ್ಲ ಕರೆಂಟ್ ಪೋತುಂಡು ಕರೆಂಟ್ ಇಜ್ಜಿನಿ ಬೀಟ್ರೂಟ್ ಉಂಡೆ ಇನಿ ಉಪ್ಪು ಕರಿ ಮನ್ಪೊಡು ಉಂದುಲ್ಲೆ ಕೋಡೆ ಬನ್ನ ಪತ್ತೊಂದು ಇದ್ದೀರಿ ಎನ್ನ ಹಸ್ಬೆಂಡ್ ತುಲಿಗೆ ಏತ್ ಮಲ್ಲ ಬೀಟ್ರೂಟ್ ತುಲೆ ಮಲ್ಲ ಮಲ್ಲ ಕಂಡೆ ಉಂದು ಬೀಟ್ರೂಟ್ ಅತ್ತವೆ ಉಂದು ಕೆಂಪುದ ಕೆರೆಂಗ್ ಬರ್ಪುಂಡು ಅವು ನೆನ್ನ ಬಯ್ಯಡಿನಿ ಮಗ್ಗಿ ಬನ್ನಾಗ ಒಂಜಿ ಪೋಡಿ ಮಂತ್ ದಿಂಡ ಚಾಲ ಪೋಡಿಲ ಎಡ್ಡೆ ಆಪುಂಡತ. ಜೋಕ್ಲಿಗೆ ಒಂಜಿ ಶಾಲೆ ಬುಡ್ದು ಬನ್ನಾಗ ಒಂಜಿ ಆಸೆ ಇಂಚಿನ ಇಪ್ಪುಂಡು ಒಂದು ಪಂಡದು ಯಾನ್ ಹೆಚ್ಚಾದಲ ಮಂತ್ ಇಪ್ಪೆ ಒರೋರು ಮಾತ್ರ ದಾಲ ಇಪ್ಪುಜಿ ಕಾಂಡೆ ಮೀನ್ ಚಾಗ ತಿಂಡಿ ಮಂತಿನ ಒರಿಂಡ ಅವುವೆ ಬೊಕ ಕಾಂಡೆ ನಮಕ್ ಚಾಗ ತಿಂಡಿಕ್ಲ ಯಾನ್ ಏತ್ ಬೋಡ ಆತೆ ಅರಿ ಪಾಡ್ನೆ ಬೊಕ ಒರಿಂಡ ಉಂಡತೆ ಒರಿದಿ ಪೋಪು ಬೊಕ ವೇಸ್ಟ್ ಆಪುನ ಬೇಜಾರಾಪುಂಡು ಅಂಚ ಐಕ್ ಇನಿತ ಕಾಂಡೆ ಪೋನಗನೆ ಬಂತೆ ಅಮ್ಮ ಇನಿ ಬಯ್ಯಡ್ ಪೋಡಿ ಮಂತದ ಇಲ್ಲೇ ಮ್ಯಾಗ ಇಷ್ಟ ಕೆರಿಂಗದ ಪೋಡಿ ಪಂಡ ಇತ್ತಂಜಿ ಉಪ್ಪು ಕರಿ ಮನ್ಪೊಡು ತುಲೆ ನಮ್ಮ ಇಲ್ಲಡ್ ಬತ್ತಿಲ್ಲ ಕಾನಿ ಶುಕ್ ಬೈದನ್ ಏಡಲು ಪೂರ ಚಾಲ್ಡುಲ್ಲ ಉಲಾಯಿ ಬಾಕಿಲ್ ಪಾಡ್ದಿತ್ತಿನ ಏನವೆ ದಾಸನ್ ಮಾತ ನಡ್ನ ತೆಗುಲ್ನಾಗ ಬರ್ಪುನಿ ಪಂತಿ ಪೂರ ಆಪುಜಿ ಇಲ್ಲದ್ರೆ ಬಲ್ತಂದು ತೂಂಡ ನಮನ್ ತೂಂಡ ಬಲಿಪುಂಡವೆ ಇಜ್ಜಿಂಡುಂಡತ್ತೆ ಮೂಲೇ ಪುಣಿ ಜಾಲ್ಡೆ ಫೋನ್ ಅಂಚಿ ಫೋನ್ ಬತ್ತನೆ ಕತ್ ಅಂಡ ಪೂರ ದೈಕ್ಲೆನ್ ಪೂರ ತಿನ್ಪುಂಡು ಒಂದೆ ಮೂಲುಂದು ಬಾತ ಚಿಗುರ್ನೆ ಅಂತೆ ಪಿರ ಪೂರ ತಿಂದು ಕಟ್ ಕಟ್ ಮಂತ್ ಪಾಡ್ದಿತ್ತನು ಪೂತ ಮಾತ ದೈ ನನ ಐತೆ ಒಂತೆ ಅವ್ಲು ಅಮೇಟ್ ಉಂಡು ದೈ ಇಲ್ಲ ಕನತ್ ನೆಟೆ ನಡ್ಡ. ಓ ಅಲ್ಪ ರಡ್ಡ್ ಜನ ನಿಲ್ಕೊಂತುಲೆಗೆ ಇಂಚೀಗೆ ಇತ್ತೆ ಪೋದು ಯಾನ್ ಗಂಜಿ ಪೂರ ಪಾಡ್ದು ಬತ್ತೀನಿ ಇತ್ತೆ ನನಿ ತೂಪುನಿ ಎನ್ನ ಪಾತೆರ್ನ ಅವು ಉಂದು ಬತ್ತನತೆ ಏಡು ಪೂರ ಐಕ್ ಸತ್ತ ಉಂತುಂಡು ಬತ್ತದು. ಬೀಟ್ರೂಟ್ ಒಂಜಿ ರಡ್ಡ್ ಬೇರೆ ಸೊಪ್ಪು ಬೋಡಿತ್ತನು ಉಂಡತೆ ಇಂದೆ ಗೆಲ್ಲು ಐತಾನಗ ದೆಪ್ಪುನೆವೆ ಎನ್ನ ಹಸ್ಬೆಂಡ್ಗೆ ಅಲ್ಪ ಅಲ್ಪ ಒಂಜಿ ದೈ ನಡ್ಪುನ ಬೇಲೆ ಅಂದೆ ತೂಲೆ ಮೂಲು ತುಳಸಿ ದೈ ನಡ್ತೇರು ಯಾನಿಚ ಕಾರ್ ದೀನಂಗೆ ಇದ್ದು ಇತ್ತು ಎತ್ತೆ ಗೊತ್ತೇ ಇಜ್ಜಿ ಇಂದೆ ಶುಂಠಿದ ಮುರಣಿ ನಡ್ತೇದೆ ಮೂಲೊಂಜಿ ತೆಗಲ್ದನಂದೆ ಅಲ್ಪ ತೆ ಅಲ್ಪದಲ ತೆಗಲ್ದ ದಾಸಂದ ದೈ ತುಲೆ ಮುರಣಿ ಇಲ್ಲಾರ್ದು ಅಮ್ಮನ ಅಲ್ಪದ ಪತೊಂದು ಐದಿನ ದೈ ತೆಗಲ್ದುಂಡು ಆಯ್ಕೆ ಏಡು ಸರಿ ಆಪುಂಡು ಬೇರೆ ಸೊಪ್ಪು ಒಂಜಿ ರಡ್ಡ್ ದೆಪ್ಪುಗಂದು ಅಂಚ ಒಂಜಿ ಆಮೇಟ್ ಒಂಜಿ ದೈ ಉಂಡು ಅವು ಪಂಡ ಒಂಚೂರು ಎಡ್ಡೆ ಉಂಡು ದೈ ನೆಡ್ತ ಲೆಕ್ಕ ಅತ್ತು ಒಂಜಿ ಎದೂರುಡೆ ಉಂಡದ ಅಂಚ ನೆತ್ತ ಮುತ್ತು ಮುತ್ತುದು ಓ ಮೋಡ ಏತ್ ಮಲ್ಲ ತೂನಗ ಮಲ್ಲ ಬರ್ಸ ಆಪುಂಡು ಆಪುಂಡು ತೂಲೆ ಮೋಡ ಆಪುನಿ ಮಾತ್ರ ಬರ್ಸ ಇತ್ತೆ ಬರ್ಪುಜಿಂದು ಈತ್ ಮಲ್ಲ ಗಾಳಿ ಮಿನಿ ಬರು ಮೋಡಂಚಿ ತುಲೆ ಈ ಜನತ ಕೈಟ್ ಓ ಅಲ್ಪ ನಮ್ಮ ಮುಟ್ಟದ ನೆಕ್ ದಾರಂದಾಗ ಪೂದಿಪ್ಪತೆ ಅವು ದೀ ತುಯ್ಯೊಂದೇರು ಕೈಟ್ ಇತ್ತೆ ತುಲೆ ಗೊತ್ತಿ ಜಲ್ನಕ ಮಂತಿಂದೆ ಪುಲ್ ಪಿರ ಹೊಡೆದು ತುಲೆ ಕೈಟ್ ಉಂಡಲೆ ತುಲೆ ಐನ್ ದೀಯರೆ ಗೊತ್ತಿಜ ಅಲ್ಪ ಅರ್ಧೆ ತೊಂದಾರ್ಪುಣೆವೆ ಬಲೆ ಬಂಗಾರ ಬರ್ಸಾರ್ಪುಣ್ ಬಲೆ ಬಲೆ ಅವು ದಾಯ್ದೆತ್ತೀನಿ ಅಲ್ಪರ್ದು ಅಲ್ಪರ್ದು ಆಯ್ದೆತ್ತೀನಿ ಹಾಂ ಅಲ್ಲಿ ಮನ್ಪುಂದಲೆ ಗೊತ್ತಿಜಲ್ನಕ ತುಲೆ ಗಾಳಿ ಶುರುವಾನ್ ಗಾಳಿ ಕುಣುಪುನೆ ಬರ್ಸನ್ ಗಾಳಿ ಬರ್ಪುಂಡು. ಬಿ ಬತ್ತನ್ ಬತ್ತನ್ ಬೆಲೆ ಬೆಲೆ ತುಲೆ ಬತ್ತನ್ ಬರ್ಸ ಬರ್ಸ ಬತ್ತನ್ ಜೋರುಡಲೆ ಗಾಳಿ ತುಲೆಗ ಗಾಳಿ ನೀ ಕಾಂಡಿಡ್ದಿಂಚ ಗಾಳಿ ಅದು. ಅಡ್ಡಿ ಹಿಡಿದಿದ್ದು ಪೂವು ಇತ್ತೆ ಇಲ್ಲ ಬಾದಿನಿ ಹಿಂಗೆ. ಬೇಲೆ ತುಲೆ ತುಲೆ ಕೆರೆಂಗದ ಪೂಡಿ ಮನ್ಪುಗ ಅಂದ್ ದಿಕ್ಕೆ ಸೋಕು ನಾನು ಐತೇನೆ ಒಂಜಿ ಸ್ಲೈಸ್ ಸ್ಲೈಸ್ ಅದು ಕಟ್ ಮಂತಿ ಅಂದ್ ತುಲೆ ಸ್ಲೈಸ್ ಸ್ಲೈಸ್ ಮಂತದ ಮೂರ್ತಿ ತೊಂಡೆ. ನಾನು ನೆಕ್ಕೊಂಜಿ ಕಡಲೆದ ಪೊಡಿ ರೆಡಿ ಮನ್ಪುಗ. ತುಲೆ ಕಡಲೆದ ಪೊಡಿ ಪಾಡ್ದೆ ಬೌಲ್ಡು ಒಂದು ನೆಕ್ಕೊಂಜಿ ಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತ್, ಅರ್ಧ ಸ್ಪೂನ್ ಬೊಚ್ಚ ಒಂಚೂರು ಕಾಲು ಸ್ಪೂನ್ ದಾತ್ ಮಂಜಾಲ್ ಪಾಡ್ದೆ. ಬೊಕ್ಕ ಒಂಜಿ ತುಲೆ ಅರ್ಧ ಸ್ಪೂನ್ ದಾತ್ ಸಕ್ಕರೆ ಪಾಡ್ದೆ, ದಾಯೆ ಟೇಸ್ಟ್ ಬರಿಯರ ತಕ್ಕ. ಬೊಕ್ಕ ಒಂಜಿ ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಗ. ಬೊಕ್ಕ ಒಂಜಿ ಒಂತೆ ಜೀರಿಗೆ ಪಾಡ್ದೆ, ಜೀರಿಗೆ ಪಾಡ್ನಲ ಇಟ್ಟೆ. ತುಲೆ ಜೀರಿಗೆ ಒಂಚೂರು ಜಾಸ್ತಿ ಪಾಡ್ನಲ್ ತೊಂದರೆ ಇಜ್ಜಿ. ಬೊಕ್ಕ ಚೂರು ಇಂಗ್ದ ಪೊಡಿ ಪಾಡೊಂದುಲ್ಲೆ, ಪಂಡ ಕೆರೆಂಗ್ ಮಸ್ತ್ ಗ್ಯಾಸ್ಟ್ರಿಕ್ ಅತೆ ಯಾವು. ನೆನ್ನಿತ್ತೆ ದಪ್ಪಾದ ಪೇಸ್ಟ್ ಮಂತೊನ್ಗ, ಚೂರು ನೀರು ಮೈಪುಗ ದಪ್ಪ ಮನ್ಪೊಡು, ತೆಳು ಆಂಡ ಪತ್ತುಜಿ ಕೆರಿಂಗ್ ದೇಕ. ತುಲೆ ಈತ ದಪ್ಪ ಮನ್ಪೊಡು, ನನ ಎಡ್ತು ತೆಳು ಮನ್ಪೆರೆ ಅಲ್ಲಿ. ತುಲೆ ಎಣ್ಣೆ ಕಾಯಿಂಡ್ ನನ ನೆಕ್ ಪೋಡಿ ಬುಡ್ಕ. ಬಯ್ಯಡ್ ಬರ್ಸಲ ಬರೋಡು, ಅಂಚ ಎಣ್ಣೆಡ್ ಕಾಯ್ತನ ತಿಂಡಿಲ ಬೋಡು, ಬಾರಿ ಒಂಜಿ ಬೆಸ್ಟ್ ಕಾಂಬಿನೇಷನ್. ತುಲೆ ಪೋಡಿ ರೆಡಿ ಆಂಡ್. ಐಕ್ ಒಂಜಿ ಪೋಡಿಗ್ ಒಂಜಿ ಚಟ್ನಿ ಎಡ್ಡೆ ಆಪುಂಡು ಕಡೆಯಿನಿ. ಇನಿ ಚಾಲ ಕುದಿಯೊಂದುಂಡು ಮೊಲ್ತಲೆ. ಎನ್ನ ಮಗಲೆಗ್ ಒಂಜಿ ಮೀಶೋರ್ದು ಡ್ರೆಸ್ ಆರ್ಡರ್ ಮಂತ್ ಇತ್ತೆರ್ ಹಸ್ಬೆಂಡ್ ಎನ್ನ, ಇನಿ ಕನತೆರ್ ತುಲೆ. ಉಂದೊಂಜಿ ಬ್ಲ್ಯಾಕ್ ದ ಬ್ಲೌಸ್, ನೆಕ್ ತುಲೆ ಡಿಸೈನ್ ತುಲೆ ಪಾಡ್ತುಯ್ಯ ಶೋಕ್ ತೋಜುನಂದೆ. ಉಂದೊಂಜಿ ಲಂಗ. ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತೊಂದುಲ್ಲೆ. ಇನಿ ನಮಕ್ ಕೆಂಬುಡೆಲ ಲತಂದ ಬಿತ್ತ್ಲ ಕಶ್ಪ ಅಂಚ ಲತಂದ ಇತ್ತನೆ ಯಾನ್ ಕುಕ್ಕರ್ಡ್ ದೀನಿ ಬೇಗ ಬೇಯ್ಪುಂಡತೆ, ಅಂಚ ಒಂಜಿ ನೆತ್ತೆ ಇನಿ ಗಸಿ ಮನ್ಪುಗ ಅಂದ್. ಅರಿ ನೀರ್ಡ್ ಪಾಡ್ದಿತ್ತೆ ಕೋಡೆ ರಾತ್ರೆ ಪಾಡ್ದಿನಿವೆ. ರಾತ್ರೆ ನಮಕ್ ಗಾಲಿ ಬತ್ತಿಯೊಕ್ಕ ಕರೆಂಟ್ ಪೋತು ನಾವು ಬೈದಿನಿ ಇಜ್ಜಿ. ಅಂಚೆ ಇನಿ ಕಾಂಡೆ ಮನ್ಪೊಡುಂದೆ ಪಾಡ್ದಿನಿ ಯಾನ್ ರೊಟ್ಟಿ ಮಿನಿ ಮನ್ಪುಗ ಪಂಡತಿ ಇತ್ತೆ ಒರಲ್ ಉಂಬುದು ಫ್ರಿಜ್ ಹಿಡ್ದಿದ್ದು ಉಡ್ಪುನೆ ಅರಿನ್ ಬೊಕ ಬಯ್ಯೆಡ್ ದೆತ್ತುದು ರೊಟ್ಟಿ ಮನ್ಪುಗ ಪಂಡದಿ ಜಿನ್ನಾಂಡ ಪುಳಿ ಬರ್ಪುನತೆ ಅರಿ ಪುಳಿ ಬರ್ತಂದ ಎಡ್ಡೆ ಆಪುಜಿ ಐಕ್ ಒರಲ್ ಉಂಬುದು ದೀಕ ಅಂದ್ ಕುಕ್ಕರ್ಡ್ ದೀದಲ ತಂದಿತ್ತು ಬೀದಂತನೆ ಸೋಕು ನಾನು ಒಂಚೂರು ಐತೊಟ್ಟಿಗೆಲ್ಲ ಬೀಯಾಡಂದು ಕೆಂಬುಡೆದೊಟ್ಟಿಗೆ ಆಮೇಲೆ ದೀತೆದಲ್ಲ ಇತ್ತದ ಕೆಂಬುಡೆ ಮಾತ್ರ ದಾಲ ಎಡ್ಡೆ ಇಪ್ಪುಜವೆ ದಾಲ ಟೇಸ್ಟ್ ಇಪ್ಪುಜಿ ಒಂಥರ ಬೊಲ್ದು ಬೊಲ್ದು ಉಂಡು ಇಜ್ಜಿನ ಒಂಥರ ಎಲ್ಲೋ ಕಲರ್ ಅದು ಮಸ್ತ್ ಶೋಕ್ ಇಪ್ಪುಂಡು ತುಲೆ ಕೊದ್ ಇತ್ತುಂಡು ನನ್ನ ಅರೆಪ್ಪ ಪಾಡ್ದ ಅಂತ. ಓ ಓ ದೂರ ಇನಿ ಕೊಂಜಿ ಕಜಿಪಾಂಡ್ ದಿನತ ದಿನ ದಿನತ ದಿನ ಕಜ್ಪುದಾದ ಮನ್ಪು ನಿಂದೇ ಸಮಸ್ಯೆವೆ. ರೊಟ್ಟಿ ಮನ್ಪುಗ ಅಂದ್ರಲೆ ಅರಿ ಕರೆ నేను ರೊಟ್ಟಿ ಮನ್ಪುನಗ ಒಂಜಿ ಚೂರು ತಾರಾಯಿ ಪಾಡ್ವೆ ದಾಯೆ ಪಂಡ ಒಂಚೂರು ಸ್ಮೂತ್ ಆಪುಂಡು ಉಂದು ಈತ್ ದಪ್ಪ ದೀತೈತಲೆ ಪಂಡ ಯಾನ್ ಈ ದೋಸೆದ ನಮ್ಮ ನೀರು ದೋಸೆದ ಕಾವಲಿಂಡದ ಇಟ್ಟೆ ಮೈಪುನಿ ದಾಯೆ ಪಂಡ ಇಂದ ರೊಟ್ಟಿದ ಕಾಂದ್ ಉಂಡು ಆಂಡ ಅಂದೆಟ್ ಲಕ್ಕುಜಿ ಐಕೆ ಯಾನ್ ನೆಟ್ಟ್ ಮನ್ಪುಜಿ ಐಕ್ ನೆಟ್ಟೆ ಮನ್ಪುಗ. ಸಾಂಬಾರುಳಿತ ತಪ್ಪು ಅಂತೆ ಕಂತೀನಿ ಇತ್ತೆ ಎನ್ನ ಹಸ್ಬೆಂಡ್ ಒಂಚೂರು ತರೆ ದಿನ್ನ ಆಪುಂಡಿಗೆ ನೆನ್ನುಂಡತೆ ಬೆಚ್ಚ ಅಂತ ತರೆಕ್ ಪಾಡ್ನುಂಡತೆ ತರೆತ ಶೀತ ಪೂರ ಜತ್ತು ಪೋಪುಂಡು ಕೋಡೆನ್ನ ಮಗಕ್ಕಿತ್ತುಂಡು ಪಾಡಿಯೆ ಇನಿ ಒಂಚೂರು ಮೂಂಕುಡು ಜಪ್ಪುಂಡು ಅಂಚ ಇತ್ತೆ ಒಂಜಿ ಅರೆಗ್ಲ ಒಂಜಿ ಪಾಡ್ಗ ಮಂಡೆಗ್ ಅಂದ್ ತುಲೆ ಮೊಕ್ಲೇನ್ ತುಲೆ ಇನಿ ಅಲ್ಪ ಗೂಡು ಕ್ಲೀನ್ ಮಂತೊಂದುಲ್ಲೆರ್ ಮೊಕ್ಲು ಇಡೆ ಐದೀರ್ ತುಲೆ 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 ಭಾರಿ ಖುಷಿ ಆತನ ತುಲೆ ತುಲೆ ಏಯ್ ಸರಿ ಏ ಭಾರಿ ಖುಷಿ ಆಪ್ ನೀನೆ ಇಂಚ ಕುಂಟುದ ಉಲೈಡ್ ಇಂಚ ತಪ್ಪುಂದು ನೆನ್ನೆ ಇಂಚ ಮಂತುದು ಶೋಕು ಗುದ್ದೊಡು ಗೊತ್ತಂಡ ಇಂಚ ಗುದ್ದೊಡು ಇಂಚ ಗುದ್ದೊಡು ಗೊತ್ತಂಡೆ ಇಂಚ ಗುದ್ದುನಾಗ ಕಪ್ಪು ಪೂರ ಪೊಡಿ ಆಪುಂಡತೆ ಉಲೈಡ್ದು ನೀರು ಬುಡ್ಪುಂಡು ಐತ ಐಡ್ದು ಬೊಕ್ಕ ಕಾವಲಿ ದೀವೊಡು ಬೆಚ್ಚ ಆಯೆರೆ ಇಂಚ ಪತ್ತೊಡು ಇಂಚ ಬೆಚ್ಚ ಮಂತುದು ಇಂಚ ತರೆಕ್ ಬೊಕ್ಕ ಪುಂಟುನಿ ಇಂಚ ಮಂತ್ ಏತ್ ನಮಕ್ ಬೆಚ್ಚ ಬೋಡುದುಲೆ ಆತ್ ಬೆಚ್ಚ ಶೀತ ಪೂರ ಜತ್ತುದು ಪೋಪುಂಡು ಗೊತ್ತಂಡೆ ಇಂದು ಬಾರಿ ಎಡ್ಡೆ ತಪ್ಪುನೆಕ್ ಶೀತಗ್ ಪೂರ ತೂಲೆ ಇಂಚ ಪುಂಟುನ ಬರ್ಪುಂಡು ಇಂಚಲೆ ಇಂಚ ಇಂಚ ಮಂತ್ನ ಇನ್ ತರೆಕ್ ಪಾಡುನಿ ಇಂದು ತೂಲೆ ಇಂದು ತೊರಕ್ಕೆ ನೆನ್ನುಂಡತೆ ಗೆಂಡಡ್ ಕಾಯ್ತುದು ನೆಕ್ ತರೆದೆಣ್ಣೆ ಪಾಡ್ದು ದೀತೆರ್ ಪಂಡ ಇತ್ತೆ ಎನ್ನ ಹಸ್ಬೆಂಡ್ ಶೀತಲ ಆತುಂಡತೆ ಬೊಕ ತರಕಾರಿ ಅತೆ ಕಜಿಪು ನೆಟ್ಟಾಂಡಲ ಒಂಚೂರು ರುಚಿ ಆವಂದ್ ಪಂಡದ್ ಮಂತುದಿನಿ ತೂಲೆ ನೆಕ್ ತಾರದೆಣ್ಣೆ ಪಾಡೊಡು ತಾರದೆಣ್ಣೆ ಪಾಡ್ಂಡ ಬಾರಿ ಟೇಸ್ಟ್ ಆಪುಂಡು ಮಾತ್ರ. ಅಂಚೆನೆ ನಿಕ್ಲೆಗ್ ಇನ್ನಿತ ವ್ಲಾಗ್ ಇಷ್ಟ ಒಂದೇನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.